ಬರ್ಸ ಬತ್ತಿನ ಸುರುಕ್ತುಲೆ ಇಂದೊಂಜಿ ಪೂ ಅರಳುನು ಬಾರಿ ಪೊರ್ಲು ತೋಜುಂಡು ಮಾತ್ರ. ನವಿಲ್ತುಲೆ ಏತ್ ಶೋಕು ಕರಿ ಉಂಡು. ಇತ್ತದಲ ಪೋಡಿಗೆ ಇಜ್ಜಿ ನಮ್ಮ. ಹಾಯ್ ಮತ್ತರಿಗ್ಲ ಹಾಯ್ ಬಂದು ಇಂತ ವಿಡಿಯೋ ನನ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಅಂಚ ಎನ್ನ ಚಾನಲ್ಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಅಂಚ ಒಂಜಿ ಲೈಕ್ಲ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ವಿಡಿಯೋ ಕಂಟಿನ್ಯೂ ಆತದ ಸಪೋರ್ಟ್ಲ ಮಲ್ಪಲೆ. ಇನಿಲ ಯಾನಿತ್ತೆ ಬಯ್ಯದನ ವ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ. ಅಂಚ ಬಯ್ಯದ ಕ್ಲೈಮೇಟ್ ಇಂಚ ಉಂಡು ಪಂದ್ಲ ತೋಜಾವೆ ತರ ಮೋಡ ಮೋಡ ಉಂಡು ಬೊಕ್ಕ ಒಂತೆ ಗ್ರೀನರಿ ಆವೊಂದು ಬೈದಿನಿ ಬರ್ಸ ಒಂತೆ ಒಂತೆ ಬರೊಂದುಂಡು ಅಂಚಾದ್ ನೀರು ಪೂರ ಆತಿಜಿ ಜಾಸ್ತಿ. ಆಂಡ ಒಂತೆ ಪಜಿರ್ ಪೂರ ಬತ್ತುದು ತೂವನಗ ನೆಟೆ ಒಂಚೂರು ಪಚ್ಚೆ ಪಚ್ಚೆ ಲಾಯ್ಕ್ ತೋಜುಂಡು. ಚ ವ್ಲಾಗ್ ಕಂಟಿನ್ಯೂ ತೂವೊಂದಿಪ್ಪುಲೆ. ಅದು ಉಡ್ ಬರ್ಸ ಬರ ಸ್ಟಾರ್ಟ್ ಆನತೆ ಮರಳಿ ಪೂರ ನೆಟೆ ನುಂಗುದು ಪೋದಿತ್ತುಂಡು. ಚೂರ್ಲ ಪಜ್ಜಿ ಪಜ್ಜಿ ತೋಜೊಂದಿತ್ತುಜಿ ಪೂರ ಗಿಡ ಪೂರ ಬಾಡ್ದು ಪೋತ್ಲಕ ಇತ್ತೆ ಒಂತೆ ಬರ್ಸ ಬನ್ನಗ ಇಂಚ ಗ್ರೀನರಿ ತೋಜುಂಡುಲೆ ನೆಟೆ. ಕೆಲ ನಾಯಿಲು ಏರೆಗ್ ಗಿಟ್ಟೊಂದು ಬಲ್ತುಂಡು ಬೇತೆ ನಾಯಿ ಬತ್ತುನಂದು ಅಂಚಿ ಪೋದು ಬತ್ತೈತೆ. ಎಲ್ಲೆಂಟು ಪೂರ ಗ್ರೀನರಿ ತೋಜುಂಡು ತೋಡು ನೀರು ಆತುಜಿ ಮಾತ್ರ. ಯಾನ್ ಬೊಕ ಕೋಡೆ ಇಲ್ಲಡ್ದು ಬನ್ನಗ ನಾಲ್ ಕುಕ್ಕುಲ ಪತೊಂದು ನೆಕ್ಕರೆದ ಕುಕ್ಕು ಅವು ನಮನ ಇಲ್ಲಡಿಜ್ಜಿ ಬೇತೆ ಕಾಲ್ ಕೊರ್ತಿನ ಕುಕ್ಕುನು ಪಸೊಂದು ಬೈದಿನಿ ಯಾನ್. ಐಟ್ ಬೊಕ ಇನಿ ಎಂಕ್ ಒಂಥರ ಎಂಕ್ ಸ್ವೀಟ್ ಆತ್ ಇಷ್ಟ ಅತ್ತ್ ಏಪೇಪ ಇಷ್ಟ ಆಪಿನಿ ಒಂಜೊಂಜಿ ಸರ್ತಿ ಇಂಚ ತಿನ್ಕಂದ್. ಚ ಯಾನ್ ಕುಕ್ಕುದ ಶೀರಾಲ ಮಲ್ತೆ ವಿಡಿಯೋನ್ ಕಂಟಿನ್ಯೂ ತೂಲೆ ಅದು ಗೊತ್ತಾಪುಂಡು ಎಂಚ ಮಲ್ಪುನು ಪಂದ್. ಶೋಕ್ ಆಪುಂಡು ಟೇಸ್ಟ್ಲ ಲಾಯ್ಕ್ ಆಂಡ್. ನವಿಲ್ತುಲೆ ಏತ್ ಶೋಕು ಕರಿ ಉಂಡು. ಇತ್ತದಲ ಪೋಡಿಗೆ ಇಜ್ಜಿ ನಮ್ಮ ಎಂಕ್ ಲೈಕ್ಲೇ ದೂರ ಉಂಡು ತೂಲೆ. ಮೂಲೆ ಕುದೋಂದುಂಡು. ಒಂಜೆ ಉಂಡು ಇನಿ ಮಾತ್ರ. ನೆಟೆ ಉಪ್ಪುಂಡು ಸುಮಾರು ನವಿಲು. ಏತ್ ಪೊರ್ಲು ತೋಜುಂಡು ಮಾತ್ರ ತೂವರೆಗ್ ಪೊರ್ಲು ತೋಜುಂಡು. ಐತ ಅಣ್ಣೆ ತೂವನಗ ಗರ್ವ ಬರ್ಪುಂಡು ಬೊಕ. ಬರ್ಸ ಬತ್ತಿನ ಸುರುಕ್ತುಲೆ ಇಂದೊಂಜಿ ಪೂ ಅರಳುನು ಬಾರಿ ಪೊರ್ಲು ತೋಜುಂಡು ಮಾತ್ರ. ಏತ್ ಶೋಕು ತೋಜುಂಡುಲೆ. ಕೆಲವು ಉಂಡು ಕುಡಿ ಕಡೆ ಆಪುಂಡು ಬರ್ಸ ಬತ್ತಿನ ಸ್ಟಾರ್ಟಿಂಗ್ ಬೊಲ್ದು ಕಲರ್ದ ಪೂ. ಉಂದು ದಾದೆ ಗೊತ್ತುಂಡೆ ನೆಕ್ ಮಾಂಬಳ ಪನ್ಪೆರ್ ತೂಲೆ ಕುಕ್ಕುನು ಡೈಲಿ ಐತ ಪಲ್ಪ್ ಗೆತ್ತುದು ನುಂಗರೆ ಪಾಡ್ನ ಸಾಧಾರಣ ನುಂಗುದುಂಡು ಮಸ್ತ್ ನುಂಗುದುಜಿ ಗೆಪ್ಪರೆ ಬರೊಂದುಂಡು ಆಂಡ ನುಂಗೋಡು ನನಂತ ದಿಂಬೊಡು ಇತ್ತೆ ರಡ್ಡ್ ಮೂಜಿ ದಿನೊಡ್ದಿಂಚಿ ಸರಿ ದಿಂಬಿಜ್ಜತೆ ಅಂಚಾದ್ ಸರಿಯಾದ್ ನುಂಗುದುಜಿ ಉಂದೆಕ್ ಬೇರೆ ಒರಿ ಒರಿ ಒಂಜೊಂಜಿ ತರಟ್ ಮಲ್ಪೆರ್ ಎನ್ನ ಮಾಮಿ ಮಾತ್ರ ಉಂಡತೆ ನೆಕ್ ಉಪ್ಪು ಮಾತ್ರ ಪಾಡ್ನು ಉಪ್ಪುಲ ಕುಕ್ಕು ಪರ್ಂದ್ ಕುಕ್ಕು ಉಂಡತೆ ಪುಳಿ ಪುಳಿ ಇತ್ತಿನ ತೀಪೆ ಪುಳಿ ಇತ್ತಿನ ಕುಕ್ಕು ಉಂಡತೆ ಅವೆನ್ ಸರಿಟ್ ಪಲ್ಪ್ ಗೆತ್ತುದು ನುಂಗರೆ ಪಾಡ್ನು ಒಂಜಿ ದಿನ ಪಾಡ್ದು ಕುಡ ಸೆಕೆಂಡ್ ದಿನ ಐತ ಮಿತ್ತಿಗೆ ಪಾಡ್ವೆರ್. ಉಂದು ಆರ್ ಮರಾಣಿ ತಡ್ಪೆಡ್ ದೀದಿತ್ತ ಎಂಕುಲು ಇತ್ತೆ ತಡ್ಪೆ ಮಸ್ತ್ ದಿನ ದಿಂಬುಡು ದಿನ ಹಾಲಾಪುಂಡು ಪಂದ್ ಇತ್ತೆರ್ ಪಾಲೆಡ್ ಅವು ಕವರ್ ಪಾಡ್ದ ಎಂಕುಲು ನೆಟ್ ಪಾಡ್ದು ಪಾಲೆದ ಮಿತ್ತ್ ನುಂಗರೆ ದೀಪಿನಿ. ಯಾನ್ ರಡ್ಡ್ ಕುಕ್ಕುಗೆ ತೊಂದೆ ಶೀರ ಮಲ್ಪರೆಗ್. ಉಂದು ನೆಕ್ಕರೆ ಕುಕ್ಕು ಪನ್ಪತೆ ಮಸ್ತ್ ಲಾಯ್ಕ್ ಉಂದು ಚೂಲಿದ ಒಟ್ಟುಗು ತಿಂಡ್ರೆ ಬಾರಿ ಶೋಕು ಆಪುಂಡು ಅವು ಕುಕ್ಕು ಅವೆನ್ ಇತ್ತೆ ಯಾನ್ ಕಟ್ ಮಲ್ತುದು ಪಲ್ಪ್ ದೆಪ್ಪುವೆ. ಕುಕ್ಕು ಮಾತ್ರ ಬಾರಿ ಟೇಸ್ಟ್ ಉಂದು ಲಾಯ್ಕ್ ಇಪ್ಪುಂಡು. ನೆತ್ತ ಚೂಲಿಲ ತಿಂಡ್ರೆ ಆಪುಂಡು ಕೆಲವತ್ತ ಚೂಲಿ ಪೂರ ಎಡ್ಡೆ ಇಪ್ಪುಜತೆ ಉಂದು ಮಸ್ತ್ ಲಾಯ್ಕ್ ಇಪ್ಪುಂಡು. ಲಾಯ್ಕ್ ಪರ್ಂದುದುಂಡು ಕುಕ್ಕು. ನೆತ್ತ ಪಲ್ಪ್ ಗೆಪ್ಕ ಇಂಚ ಕಟ್ ಮಲ್ತುದು ರಡ್ಡ್ ಕುಕ್ಕುದಲ ಗೆತ್ತುದು ದೀಯೆ ತೂಲೆ ಯಾನ್ ಐತ ಚೂಲಿ ಪೂರ ಸಪರೇಟ್ ಮಲ್ತಿಯೆ. ಇತ್ತೆ ಐತ ಒಂಜಿ ಪೇಸ್ಟ್ ಮಲ್ತುದು ರೆಡಿ ಮಲ್ದೆ. ಇಂಚಡೆ ಯಾನ್ ನಮ ಏತ್ ಗೆತೊನೊತೆ ಐತ ಮೂಜಿ ಪಾಲ್ದಾತ್ ನೀರು ಗೆತೊನೊಡು. ನೀರನ್ನು ಗ್ಯಾಸ್ ದೀತೆ ಐತ ಸರಿಟ್ ಬೆಚ್ಚ ಆವೊಡುಂದು. ಇತ್ತೆ ಕುದಿ ಬರೊಂದುಂಡು ಉಂದೆನ್ ಗ್ಯಾಸ್ ಆಫ್ ಮಲ್ಪುಗ. ಒಂಜಿ ಕಡಾಯಿ ದೀದ್ ಐಕ್ ಒಂಜಿ ಸ್ಪೂನ್ ದಾತ್ ಯಾನ್ ನೆಯ್ಯಿ ಪಾಡೊಂದುಲ್ಲೆ. ಚೂರು dry fruit fry ಮಲ್ಪುಗ ಪಂದ್. ಬದಾಮ್ ಬೊಕ್ಕ ಬೀಜ ಪಾಡೊಂದುಲ್ಲೆ ನೆಕ್. ಒಂಚೂರು ಫಸ್ಟ್ ರೋಸ್ಟ್ ಮಲ್ತೊನ್ಗ. ಒಂತೆ ರೋಸ್ಟ್ ಆವೊಂದು ಬನ್ನಗ ಯಾನ್ ದ್ರಾಕ್ಷಿ ಪಾಡುವೆ ನೆಕ್. ಒಂದು ಸರಿಟ್ ಫ್ರೈ ಆವಡ್. ಫ್ರೈ ಆತನು నేను ಗೆಪ್ಪುಗ ನಮ್ಮ ಫ್ರೈ ಆತಿನೇನು. ಬೊಕ ಅವು ನೆಯ್ಯಿನ ಐಟೆ ಬುಡ್ಪೇನು ಕುಡೊಂತೆ ನೆಯ್ಯಿ ಪಾಡುವೆನ್ ನೆಕ್. ಯಾನ್ ಬಾದಾಮ ಒಂತೆ ಗ್ರೇಟ್ ಮಲ್ತ್ ಪಾಡ್ದೆನ್ ಅಂಚಾದ್ ಅವು ಜಾಸ್ತಿ ಆದ್ ಕಿನ್ನಿ ಕಿನ್ನಿ ತುಂಡು ಆತುಂಡು. ನೆಕ್ಕೆ ಒಂತೆ ನೆಯ್ಯಿ ಪಾಡ್ದು ರವೆ ಫ್ರೈ ಮಲ್ಪುಗ ನಮ. ರಡ್ಡ್ ಸ್ಪೂನ್ ದಾತ್ ಪಾಡೊಂಡೆ ರಡ್ಡ್ ಮೂಜಿ ಸ್ಪೂನ್ ದಾತ್ ಆಂಡ್ ಒಟ್ಟುಗು. ಫಸ್ಟ್ ಒಂಚೂರು ಇತ್ತ್ಂಡತೆ ಒಟ್ಟುಗು. ಇತ್ತೆ ಒಂಜಿ ಮುಕ್ಕಾಲು ಕಪ್ ದಾತ್ ರವೆ ಪಾಡೊಂದುಲ್ಲೆ ಯಾನ್. ಬಾರಿ ಶೋಕ್ ಮಲ್ತುದು ಫ್ರೈ ಮಲ್ಪೊಡು ಉಂದೆನ್ ಸ್ಲೋ ಫ್ಲೇಮ್ ದೀದ್. ರವೆ ಏತ್ ಶೋಕು ಕಾಯಿ ಉಂಡತೆ ಆತ್ ಶೋಕು ಶೀರದ ಟೇಸ್ಟ್ ಆಪುಂಡು. ಸ್ಲೋ ಫ್ಲೇಮ್ ದೀದೆ ನಮ ಉಂದು ಫ್ರೈ ಮಲ್ಪೊಡು ಅದಗನೆ ಲಾಯ್ಕ್ ಆಪಿನಿ. ಕಂಟುಜಿ ಶೋಕು ಟೇಸ್ಟ್ ಬರ್ಪುಂಡು ಒಂಜೇ ಲೆಕ್ಕ ಫ್ರೈ ಆದಿಪ್ಪುಂಡು. ಇತ್ತೆ ಕಲರ್ ಚೇಂಜ್ ಆವೊಂದು ಬತ್ತುಂಡು ನೆತ್ತ ಫ್ರೈ ಆವೊಂದು ಬತ್ತುಂಡು ಉಂದು. ಇತ್ತೆ ಯಾನ್ ಬೆಚ್ಚ ಮಲ್ತಿತ್ತಿನ ನೀರ್ನ್ ಪಾಡೊಂದುಲ್ಲೆ ಫಸ್ಟ್ ನೆತ್ತ ಬದಲು ಪೇರ್ಲ ಪಾಡೊಲಿ. ಯಾನ್ ಪೇರ್ ದಾಯೆಗ್ ಪಾಡ್ದಿಜಿ ಪಂಡ ಒಂಜೊಂಜಿ ಸರ್ತಿ ಕುಕ್ಕುದ ಪಲ್ಪ್ ಪಾಡುವತುಲೆ ನಮ ಅವು ಪಾಡ್ನಗ ಒಂಜೊಂಜಿ ಸರ್ತಿ ಪೇರ್ ಪಾಡ್ದಿನಿ ಇತ್ತಂಡ ಚೂರು ಪುಲಿ ಇತ್ತುಂಡ ಪುಲಿ ಇಜ್ಜಿ ಉಂದು ಕುಕ್ಕು ಆಂಡಲ ಚೂರು ಪ್ರಾಬ್ಲಮ್ ಆಪುಂಡು ಪಂದ್ ಯಾನ್ ಪಾಡಂದಿನಿ. ಉಂದು ದೇವಸ್ಥಾನಡ್ ಕಲ್ಸಕ್ಕರೆ ತಿಕ್ಕುಂಡತ್ತುಲೆ ಪ್ರಸಾದ ರೂಪೊಡು ಕೊರ್ಪೆರ್. ಅವೆನ್ ಯಾನ್ ಅಂಚನೆ ದೀದಿಪ್ಪುವೆ ಪಂಡ ನಮ ಹಾಲ್ ಮಲ್ಪುನೆಡ್ದ್ ಒಂಜಿ ಡಬ್ಬ ಪಾಡ್ ದೀಯಡ ಇಂಚೆ ಏನೆಲ್ಲ ಐಟಮ್ ಶೀರನ ಸ್ವೀಟ್ ಐಟಮ್ ಮಲ್ಪನ ಪಾಡ್ರೆಗ್ ಆಪುಂಡು ಪಂದ್. ಇತ್ತೆ ಉಂದು ಪಲ್ಪ್ ಉಂಡು ತೂಲೆ ಅವೆನ್ ಪಾಡೊಂದುಲ್ಲೆ ಯಾನ್. ಒಂಜೊಂಜಿ ಸರ್ತಿ ಎದ್ದಗಲ ಅತ್ತ್ ಒಂಜೊಂಜಿ ಸರ್ತಿ ಅವು ಪೇರುಗ್ ಪಾಡ್ನಗ ಉಂದು ಪುಡ ಉಂಡು ಕುಕ್ಕು ಒಂಚೂರು ಟೇಸ್ಟ್ ಪುಲಿ ಇತ್ತುಂಡ ಪೂರ ಐಕೋಸ್ಕರ ರಿಸ್ಕ್ ಬೊಡ್ಚಿ ಪಂದ್ ಯಾನ್ ನೀರುಡು ಮಲ್ತೆ. ಪೇರುಡ್ಲ ಮಲ್ಪರೆ ಆಪುಂಡು ದಾಲ ತೊಂದರೆ ಬರ್ಪುಜಿ ಎಡ್ಡೆ ಕುಕ್ ಆಂಡ ದಾಲ ಆಪುಜಿ. ನಮಿತ್ ಐಸ್ ಕ್ರೀಮ್ ಪೂರ ಮಲ್ಪನ ಪೇರ್ಲ ಆ್ಯಡ್ ಮಲ್ಪುವತೆ ದಾಲ ಆಪುಜಿ ಅದಗ. ಬೆಚ್ಚಗ್ ಪಾಡ್ನಗ ಒಂತೆ ಜಾಸ್ತಿ ಆದ್ ಪುಡವುನ ಚಾನ್ಸಸ್ ಇಪ್ಪುಂಡು. ಸರಿಯಾದ್ ಬೇಯಾಡ್. ಏಪಲ ಶೀರೋಗು ನಮ ಸರಿ ನೀರು ಪಾಡ್ದು ಬೇಯ್ಪಂಡನೆ ಐತ ಟೇಸ್ಟ್ಲ ಲಾಯ್ಕ್ ಆಪಿನಿ. ಒಂಥರ ಸ್ಮೂತ್ ಆದ್ ಆಪುಂಡು ತೂಲೆ ಉಂದು ಎಂಚ ಉಂಡು ಪಂದ್ ತೂಲೆ. ಉಂದು ಇತ್ತೆ ರವೆ ಬೇಯ್ದುಂಡು. ಇಂಚ ಇತ್ತುಂಡ ಈ ಕನ್ಸಿಸ್ಟೆನ್ಸಿ ಇತ್ತುಂಡ ಬೊಕ್ಕ ಚಪ್ಪೆ ಆನಗ ಅವು ಕರೆಕ್ಟ್ ಆಪುಂಡು. ನಮ ಏಪಲ ಗಟ್ಟಿ ಆದೆ ಮಲ್ತಂದಂಡ ಗಟ್ಟಿ ಗಟ್ಟಿ ಆಪುಂಡು. ಇತ್ತೆ dry fruit fry ಮಲ್ತಿತ್ನ ಇತ್ತುಂಡ ಅವೆನ್ ಪಾಡೊಂದುಲ್ಲೆ ನೆಕ್ಕ್. ಪಾಡ್ದು ಮಿಕ್ಸ್ ಮಲ್ಪುಗ ಕಲರ್ ಆತ್ ಶೋಕ್ ಬೈದಿಜಿ ಮಸ್ತ್ ಮಂಜೊಲ್ ಮಂಜೊಲ್ ತೋಜುಜಿ ಕುಕ್ಕುದ ಕಲರ್ ಅಂದಲ ಫುಡ್ ಕಲರ್ಲ ಆ್ಯಡ್ ಮಲ್ತಿಜಿ. Normal natural colour ಎಂಚ ಉಂಡು ಅಂಚನೆ ಉಂಡು. ಕುಕ್ಕುಡು ಒಂತೆ ಡಾರ್ಕ್ ಕಲರ್ ಇತ್ತರ ಬರ್ಪುಂಡು ಕಲರ್. ಬೊಕ ಉಂದು ಹೆಲ್ದಿ ಆದುಂಡು ಯಾನ್ ಸಕ್ಕರೆ ಬದಲು ಕಲ್ ಸಕ್ಕರೆ ಪಾಡಿಯೆ. ಬೊಕ ನೆಯ್ಯಿ ಪೂರ ಪಾಡ್ದು ಮಲ್ದಿನ ಕಮ್ಮೆನಲ ಬಾರಿ ಶೋಕ್ ಬರ್ಪುಂಡು. ಟೇಸ್ಟ್ಲ ಲಾಯ್ಕ್ ಆಪುಂಡು ನಿಕುಲ ಟ್ರೈ ಮಲ್ತೂಲೆ ಕುಕ್ ಇತ್ತುಂಡ. ಐಕ್ ಏಲಕ್ಕಿ ದಾಲ ಯಾನ್ ಪಾಡ್ದಿಜ್ಜಿ ಕುಕ್ಕುದ ಫ್ಲೇವರ್ ಪೋಪುಂಡು ಅಂದ್ ಏಲಕ್ಕಿ ಪಂಡ ಐತನೆ ಟೇಸ್ಟ್ ಬರ್ಪುಂಡು ಪಂದ್ ದಾಲ ಯಾನ್ ಬೇತೆ ಎಕ್ಸ್ಟ್ರಾ ಪಾಡ್ದಿಜ್ಜಿ ಖಾಲಿ ನೆಯ್ಯಿ ಮಾತ್ರ ಪಾಡ್ದೆ. ಬೇಯ್ತ ಒಂದ್ ಬನ್ನಗ ಇಂಚ ಬಬಲ್ಸ್ ರಟ್ಟುಂಡತೆ. ರೆಡಿ ಆವೊಂದು ಬೈದುಂಡು. ಮಸ್ತ್ ಕುಡೊಂಜಿ ಸ್ಪೂನ್ ಯಾನ್ ನೆಯ್ಯಿ ಪಾಡ್ಯೆ. ಸ್ಮೂತ್ ಆದ್ ಲಾಯ್ಕ್ ಆದ್ ಉಂದೆತ ಶೀರಾ ರೆಡಿ ಆತುಂಡು. ಕುಕ್ಕುದ ಮಸ್ತ್ ಎಡ್ಡೆ ಆಪುಂಡು. ಫ್ರೈ ಮಲ್ತುದು ತೂಲೆ ಕುಕ್ ಇತ್ತುಂಡ. ಎಂಚ ಇಪ್ಪೊಡು ನಮ ಗ್ಯಾಸ್ ಆಫ್ ಮಲ್ಪನಗ ಉಂದು ಕನ್ಸಿಸ್ಟೆನ್ಸಿಗ್ ಇಪ್ಪೊಡು ಈ ಹದೊಕ್ ಇಪ್ಪೊಡು. ಅದಗ ಅವು ಚಪ್ಪೆ ಆನಗ ಬಾರಿ ಶೋಕ್ ಆದ್ ಶೀರಾ ರೆಡಿ ಆಪುಂಡು. ಯಾನ್ ಗ್ಯಾಸ್ ಆಫ್ ಮಲ್ದೆ. ಗ್ಯಾಸ್ ಆಫ್ ಮಲ್ತಿನೆಡ್ ಬೊಕ್ಕ ನಿಕ್ಲೆ ತೋಜಾವುನಿ ಎಂಚ ಉಂಡು ಪಂದ್. ರೆಡಿ ಆತುಂಡು ಚಪ್ಪೆ ಆಕಿನ ತೋಜಾವೆ ಯಾನ್ ಒಂಜಿ ಬೌಲ್ ಗ್ ಪಾಡ್ದ್. ಶೀರಾ ರೆಡಿ ಉಂಡು ಬಾರಿ ಶೋಕ್ ಆತುಂಡು ಟೇಸ್ಟ್ ಲ ಆತುಂಡು. ತೂವರೆಗ್ಲ ಮಸ್ತ್ ಪೊರ್ಲು ತೋಜುಂಡು ಅಂಚನೆ ಕಮ್ಮೆನೆ ಟೇಸ್ಟ್ ರುಚಿ ಪೂರ ಲಾಯ್ಕ್ ಇತ್ತುಂಡು. ಟೇಸ್ಟ್ ರುಚಿ ಸೇಮ್ ಲಾಯ್ಕ್ ಇತ್ತಿನ. ಅಂಚ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿಪ್ಪುಂದೆನ್ವೆ. ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪರೆ ಮಾತ್ರ ಮದಪಡೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲರ್ಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ, ಆಯ್ನತ್ ವಿಡಿಯೋನು ಶೇರ್ಲ ಮಲ್ಪಲೆ ಪಂದ್ ಇನಿತ ವಿಡಿಯೋನ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ. Okay, bye.